ಒಂಜಿ ಸರ್ತಿ ಮುಲ್ಲಾ ನಸ್ರುದ್ದೀನ್ ಪಣಪುನಂಚುತ್ತನ ಸಂತೆ ಸಾದಿಡು ಪೋಂದಿಪ್ಪುಬೆ ಆರು ಪೋಂದಿಪ್ಪುನಗ ಒಂಜಿ ಶ್ರೀಮಂತೆ ಬೋಡ್ತಿನಾತೆ ಪಣವು ಪದ್ದಿ ಬದುಕು ಭಾಗ್ಯ ಪೂರ ಉಂಡಾಯಡ ಮಂಡೆಗ್ ಕೈ ಕೊರೊಂದು ಒಂಜಿ ಕಟ್ಟೆಡು ಕುಲ್ದಿನಾಯೇ ಎತೆ ಬತ್ತದು ಕುಲ್ದೆ ಅಪ್ಪಗ ಮುಲ್ಲಾ ನಸ್ರುದ್ದೀನ್ ಕೇಣವೆ ಅಂದ ಮಾರೆ ದಾದವಸ್ತೆ ನಿನ್ನ ಬೋಡ್ತಿನಾತ್ ಬೊಡಿದಿ ಜೋಕುಲು ಸಂಸಾರ ಬದುಕು ಭಾಗ್ಯ ಆಸ್ತಿ ಪಣವು ಪೂರ ಉಂಡು ಆಂಡ ನೆತ್ತಿಗೆ ಕೈ ಕೊರದು ಕುಲ್ದೇನ ಮಾರೆ ದಾನೆ ಅಕ್ಕಸ ತೀರ್ಥಪೂರ್ಣ ಅಂತ ಕೇಳುವೆ ಅಪಗ ಶ್ರೀಮಂತೆ ಬಣಪೆ ಏತ್ ಇತ್ತುಂಡದಾನೆ ಎಂಕ್ ಮನಸ್ಸಿಗೆ ನೆಮ್ಮದಿ ಬಣಪನ ವೆಚ್ಚಿ ಆ ಮನಸ್ಸಿಗೆ ನೆಮ್ಮದಿ ಬಣಪನ ಓಲುಂಡು ಅಂತ ಕೇಳುವೆ ಅಪಗ ಮುಲ್ಲಾ ನಸ್ರುದ್ದೀನ್ ಬರಿಟ್ಟು ತೂಪೆ ತೂನಗ ಶ್ರೀಮಂತನ ಕೈತಳ್ದು ಒಂಜಿ ಪಣವುದ ಗಂಟುಂಡು ಆಯ ಕನತಿತ್ತಿನ ಮುಲ್ಲಾ ನಸ್ರುದ್ದೀನ್ ಪಾತೊಂದ ಪಣವುದ ಗಂಟನ ಪಾತೊಂದು ಒಂಜೇಲಕ ಬಲಿಪೆರ ಸುರು ಮಲ್ಪೆ ಇಂಬೆ ಶ್ರೀಮಂತ ఆయన ಬೆರಿ ಪತ್ತೊಂದು ಬರ್ಪಿ ಹೊರಕೊರ್ಲೆ ಎಂಕ್ ಬೋಡವು ಎನ್ನ ಬಂಗಾರದ ಕಟ್ಟು ಓಡೆ ಪತ್ತೊಂದು ಬಲಿಪರಂತೆ ಮಸ್ತ್ ಬಚ್ಚದಾಯಿ ಒಕ್ಕ ಒಂಜಿ ಕಡೆ ಉಂತುದು ಇಂದ ದೆತ್ತೊಂದೊಂದು ಕೊರಿ ಇತ್ತು ಸಮಾಧಾನ ಅಂಡ ನಿಕ್ ಆಂಡ್ ಸಮಾಧಾನ ಅಂಡ ಅಂಚೆನೆ ನಿಂಡ ಪನವು ಪದ್ದೆ ಬದುಕ ಭಾಗ್ಯ ಇತ್ತಂಡ ಅವಿನೇರ್ಲ ಪತ್ತೊಂದು ಬಲ್ತೇರ ಬಂಡದಾಯ ಬಿಟ್ಟು ನಿಕ್ ಎಕ್ಕಂದೇಲು ಬತ್ತಂಡು ಅಂಚೆನೆ ಕಷ್ಟ ಬತ್ತುಂಡುದುಳ ಐತೆ ಬಿರು ಎನ್ನಕ್ಕೆ ಕಂತು ಕೊರಿಯೆ ಸುಖ ತಿಕ್ಕಂಡು ಅಂಚಾಯಿ ನಡೆದ ಅವರ ನನ್ನ ದುಂಬುದ ದಿನೊಕ್ಲೆಡ್ ಸುಖ ತಿಕ್ಕೊಡುಂದಂಡ ಕಷ್ಟ ಬತ್ತಿ ಪೆಟ್ಟಿಗೆ ಈ ಸಿರ್ಕೆರೆ ಬಲ್ಲಿ ಸುಖ ತಿಕ್ಕಿ ಪೆಟ್ಟಿಗೆ ಪೆರ್ಚೆರೆ ಬಲ್ಲಿ ಜೀವನೊಡು ಈ ಬೆಂದಿನವೆನ ಸರಿಯಾದ ಸಮಾಜಗೂ ಪಟ್ಟಲ ಭಗವಂತಡ ಮಾತೆರೆಗಳ ಎಡ್ಡೆ ಪುಕೊರೊಂದು ನಟ್ಟಲ ಅಪಗ ದೇವೆರ್ನಿಕ್ ಕಣ್ಣು ಬುಳವೇರಿ ಪಂಪಿನ ಪಾತೆರ ಆ ಪೊರ್ತುಡು ಸಂತೆ ಪಂಡಿನ ಪಾತೆರಿಗೂ ಆ ಶ್ರೀಮಂತನ ಕಣ್ಣು ಬುಳವುಂಡು ಆಯ ಒಂಜಾತ ಸಮಾಜಮುಖಿ ಕೆಲಸಗೆ ಅನ್ನ ದುಂಬು ಪೋಪೆ ಎಂದು ಪಿದಾಡ್ಪೆ ಬಂದುಳೆ ಇಂಚಿತ್ತಿನ ನಲ್ಲಾತೆಡೆಡ್ಡೆ ಚಿಂತನೆಯಲ್ಲಿ ನಮ್ಮ ಪಾತೆರುಗ ತುಳುವ ಬಳ್ಳಿ ಕತ್ತಲ್ ಸಾರ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದು ಪೊರ್ಲುದ ನಡೆಕ್ ತಿರ್ಲುದ ನೋಡಿ.